ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಮಾತಿರಿಗ್ಲ ಲೈಫ್ ಒಂಜಿ ಆಸೆ ಪೊಣ್ಣುಲೆಗ್ ಜಾಸ್ತಿ ಆಸೆ ಇತ್ತೈತೆ ಆಣುಲೆಗ್ಲ ಈ ಆಸೆ ಉಂಟು ದಾದಪಂಡ ಇನ್ನ ಸ್ಕಿನ್ ಮಸ್ತ್ ಬ್ಯೂಟಿಫುಲ್ ಆದುಪ್ಪೊಡು ಓಕೆ ಅನೇಪಲ ಯಂಗ್ ಆದುಪ್ಪೊಡು ಗ್ಲೋಯಿಂಗ್ ಆದುಪ್ಪೊಡು ಹೆಲ್ದಿ ಆದುಪ್ಪೊಡು ಇಂಚ ಮಾತ ಆಸೆ ಮಾತಿರಿಗ್ಲ ಉಪ್ಪುಡು ಇನಿ ಆನಿಕಲೆ ಕೆಲವೊಂಜಿ ಟಿಪ್ಸ್ ಪನ್ಪೆ ನುಂಬು ಮಾತ ಕೆಲವರ ನೆನಪನಗ ಎಂಕ್ ಗೊತ್ತಿತ್ತಿನಂಚಿನ ಹೇರ್ ಕೇರ್ ಟಿಪ್ಸ್ ಬೊಕ ಸ್ಕಿನ್ ಕೇರ್ ಟಿಪ್ಸ್ ಇಂಚ ದಾದಾನ ಒಂಜಿ ಪನೊಂದಿತ್ತೆ ನಿಕಲೊಟ್ಟು ಶೇರ್ ಮಲ್ತೊಂದಿತ್ತೆ ಬಟ್ ಇತ್ತೈತೆ ದಾಯಗ ಆ ಟಿಪ್ಸ್ ಬಗ್ಗೆ ನೆನಪೇಜಿ ಕೋಡೆ ಜಪ್ಪುನಾಗ ಎಂಕ್ ಓಕೆ ಎಲ್ಲ ಕಾಣೆಲಕ್ಕ ಒಂದೊಂಜಿ ವಿಡಿಯೋ ಮಲ್ಪೊಡು ಬೇಸಿಕ್ ಆಯ್ನ ಅಥವಾ ಸಿಂಪಲ್ ಆಯ್ನ ಕೆಲವೊಂದು ಸ್ಕಿನ್ ಕೇರ್ ಟಿಪ್ಸ್ ಪನ್ಪೆ ನಿಕಲಿಗೆ ಒಂದು ಫಾಲೋ ಮಲ್ಪರೆ ನಿಕುಲು ಖರ್ಚು ಮಲ್ಪರೆ ಇಜ್ಜಿ ಜಾಸ್ತಿ ದಾಲ ಎಫರ್ಟ್ ಪೂರ ದಾಲ ಪಾಡರೆ ಇಜ್ಜಿ ಸಿಂಪಲ್ ಆದುಕೊಂಡು ಬೊಕ ಕೆಲವೊಂಜಿ ಬೇಸಿಕ್ ಆಯ್ನ ಸ್ಕಿನ್ ಕೇರ್ ಒಂದೇನೋ ನಿಕುಲು ಮಲ್ಪೊಡೆ ಇಜಿಂದ ದಾದ ಮಾತ ಹಾಪುಣೆ ಕಲ ಸ್ಕಿನ್ ಏಪ ದಾದ ಹಾಪುಣ ಪನರನಿ ಸಾಧ್ಯ ಇಜಿ ಇನಿತ ವಿಡಿಯೋನ ಶುರು ಮಲ್ಪುಗ ಬೊಕ್ಕ ಒಂದು ಮಾತ ಫಾಲೋ ಮಲ್ತಾಡ ನಿಕುಲು ಮಲ್ತಿ ಬೊಕ್ಕ ನಿಕಲ್ನ ಸ್ಕಿನ್ ಎಂಚ ಆಂಡ ಎಡ್ಡೆ ಆಂಡ ಇಜ್ಜ ಅಂದು ಉದುವೇ ವಿಡಿಯೋ ನಾಡ್ದು ಬರ್ತದೆ ಕಮೆಂಟ್ ಮಲ್ತು ಪನೋಡು ಅಲ್ವಾ ಓಕೆ ಅವೇ ಸಾರಿ ಓಕೆ ಇನ್ನಿತ ವಿಡಿಯೋನ ಶುರು ಮಲ್ಪುಗ ಓಕೆ ಇನಿ ಯಾನಿಕಲಿಗೆ ಕೊರೊಂದುಪ್ಪುನ ಚಿನ ಫಸ್ಟ್ ಇದ್ದಾದೆ ಗೊತ್ತುನೆ ಉನ್ನೆ ನಾನು ಮಸ್ತ್ ಸಲ ಪಂತೆ ಇನ್ನಿಲ ಈ ವಿಡಿಯೋಡು ನಾನು ಫಸ್ಟೇ ಪನೊಂದುಲ್ಲೆ ಉಂದೇನು ಬೊಕ ಬೊಕ ಬೇತೆ ಬೇತೆ ಪನ್ಪೆ ಫಸ್ಟ್ ಇದ್ದಾದ ಪಣ ಮಾಯ್ಶ್ಚರೈಸರ್ ನಿಕಲಿಗೆ ಯಾನಿತ್ತೆ ಪ್ರೆಸೆಂಟ್ಲಿ ಓ ಮಾಯ್ಶ್ಚರೈಸರ್ ಯೂಸ್ ಮಲ್ತೊಂದುಲ್ಲೆ ಪಿಕ್ಚರ್ ಬರ್ಪುಡುತು ಒಂದುಪ್ಪಲೆ ನಿಕಲಿಗೆ ಪಂತೆ ಆಂಡಲ ಇನ್ನಿತ ವಿಡಿಯೋಡ್ಲ ಈ ಪಿಕ್ಚರ್ ಪಾಡ್ವೆ ಮಾಯ್ಶ್ಚರೈಸರ್ ಮಸ್ತ್ ಇಂಪಾರ್ಟೆಂಟ್ ಒಂದು ಬೊಕ ಬೇಸಿಕ್ ಆಯ್ನ ಸ್ಕಿನ್ ಕೇರ್ ಮಾಯ್ಶ್ಚರೈಸರ್ ಇಜ್ಜಂದೆ ನಿಕುಲು ಯಾನ್ ಮೋನೆಗ್ ದಾಲ ಯೂಸ್ ಮಲ್ಪುಜಿ ಯಾನ್ ಅಂಚನೆ ಉಲ್ಲೆ ನ್ಯಾಚುರಲ್ ಅದುಲ್ಲೆ ಓಕೆ ನ್ಯಾಚುರಲ್ ಅದೇ ಉಪ್ಪಲೆ ಬಟ್ ಮಾಯ್ಶ್ಚರೈಸರ್ ನಿಕಲ್ನ ಸ್ಕಿನ್ನಿಗೆ ಮಸ್ತ್ ಇಂಪಾರ್ಟೆಂಟ್ ಇತ್ತೆ ಬಾಡಿಗೆ ಒಂಜಿ ನೀರು ಬೋಡು ಬಾಡಿಗೆ ಎಂಚ ನೀರು ಬೋಡು ಅಂಚೆ ನಿಕಲ್ನ ಸ್ಕಿನ್ನಿಗೆ ಒಂಜಿ ದದಾಂಡಲ ಒಂಜಿ ಮಾಯ್ಶ್ಚರ್ ಬೋಡು ಕಾಲಿ ಮೋನೆ ದಿಕ್ಕದು ಇಡೀ ದಿನ ಅಂಚನೆ ಉಪ್ಪುನು ಎಡ್ಡೆ ಎತ್ತು ಫಸ್ಟ್ ನಿಕುಲು ಮಾಯ್ಶ್ಚರೈಸರ್ ಯೂಸ್ ಮಲ್ಪರೆ ಸ್ಟಾರ್ಟ್ ಮಲ್ಪಲೆ ಅಟ್ಲೀಸ್ಟ್ ಎಂಕಲೆಗ್ ಕಾಂಡೇಡ್ ದಿಂಚಿದಲ್ಲ ಪಾಡ್ರೆ ಅಪ್ಪುಜಿ ಅಂತಿದೆ ಆಫೀಸಿಗೆ ಮಾತ ಪೋಪೆ ಮಾಯ್ಶ್ಚರೈಸರ್ ಪೂರ ಪಾಡೋನ್ ಪೂರ ಸಿಕ್ಕಿ ಹಾಪುನು ಎಂಕ್ ಶೆಕೆ ಹಾಪುನು ಎಂಕ್ ಕಿರಿಕಿರಿ ಹಾಪುನು ಅಂದೆ ಇತ್ತಿಂದಲ್ಲ ಅಟ್ಲೀಸ್ಟ್ ರಾತ್ರಿ ಜಪ್ಪುನಗಾಂಡಲ ಮಾಯ್ಶ್ಚರೈಸರ್ ಪಾಡ್ಲಿ ಓಕೆನಾ ಪಾಡ್ದು ಜಪ್ಪುಲೆ ಮೆಡಿಕಲ್ ಸ್ಟೋರ್ಗೆ ಪೋಂಡ ಕೆಲವೊಂಜಿ ಮಾಯ್ಶ್ಚರೈಸರ್ ತಿಕ್ಕುಂಡು ಎಲ್ಲ ಬಾಟಲ್ಸ್ ತಿಕ್ಕುಂಡು ಮಾಯ್ಶ್ಚರೈಸರ್ ಕಂತದ್ದು ಇದು ರಾತ್ರಿ ಪಾಡ್ದು ಜಪ್ಪುಲೆ ಇಜಿನ ಇಂಚಲ ಮಲ್ಪುಲೆ ನಿಕಲೆ ಪಂತೆ ಮಾಯ್ಶ್ಚರೈಸರ್ ದೆ ತೊಂದರೆನೆ ಆಪುಜಿ ಪಣ ನಿಕಲ್ನೆಲ್ಲ ಇಲ್ಲಡ್ ತಾರೇದ ಎಣ್ಣೆ ಉಪ್ಪುಂಡು ಅಟ್ಲೀಸ್ಟ್ ಮೀಪುನ ಒಂಜಿ 10 ಮಿನಿಟ್ಸ್ ದುಂಬಾಂಡಲ ಮೋನೆಗು ಕೆಕ್ಕೆಲಿಗು ಕೈಕಾರಿಗು ಮಾತ ಎಣ್ಣೆ ಪೂಜುದು 10 ಮಿನಿಟ್ಸ್ ಆಯ್ಬೊಕ್ಕ ಮೀಲೆ ಇಜಿನ ಇಂಚಲ ಉಪ್ಪುಂಡು ಕೆಲದ ಕಲೆಗೆ ಪಿಂಪಲ್ಸ್ ದ ಕಲೆಗೂ ಎಣ್ಣೆ ಆಪುಜಿ ಅನ್ ಮಾತಲ ಪನೋಡತೆ ಕ್ಲಿಯರ್ ಅದಕ್ಕೋಸ್ಕರ ಪನೊಂದುಲೆ ಪಿಂಪಲ್ ಇತ್ತಿನ ಕಲೆಗೂ ಕೆಲವೇರೆಗೂ ಎಂಕಿತೆ ಎಕ್ಸ್ಪೀರಿಯನ್ಸ್ ಮಲ್ತದು ಪಿಂಪಲ್ ಇತ್ತದು ಯಾನ್ ಎಕ್ಸ್ಪೀರಿಯನ್ಸ್ ಮಲ್ತು ಪನರೆ ಆಪುಜಿ ಪಿಂಪಲ್ಸ್ ಎಂಜೆ ನಮ್ಮನೆ ಕ್ಲಿಯರ್ ಆದುಂಡು ಟಚ್ ಗೋಲ್ಡೆ ಅಂಚೆಲ್ಲ 12 ದಾತೊಂಡಲ್ಲ ಹಾಪುಡು ಸಡನ್ ಅದಕ್ಕೋಸ್ಕರ ಕ್ಲಿಯರ್ ಇತ್ತಿನ ಕಾರಣ ಇಂಕ ಎಕ್ಸ್ಪೀರಿಯನ್ಸ್ ಮಲ್ತು ಪನರೆ ಆಪುಜಿ ಬಟ್ ಕೆಲವುದಕ್ಕೂ ಪನ್ಪುನ ಕೇಂದೆ ನಮ್ಮ ಮೋನೆಗೆ ಎಣ್ಣೆ ಸೂಟ್ ಆಪುಜಿ ಅಂದ್ ಅಂಚಿನಕ್ಕೂ ರಾತ್ರಿ ಪೂರ ಎಣ್ಣೆ ಪಾಡ್ದು ಜಪ್ಪುಜಿ ಬಟ್ ಕ್ಲಿಯರ್ ಆದಿತ್ತನ ಎಣ್ಣ ಲೆಕ್ಕ ಫೇಸ್ ಮಸ್ತ್ ಕ್ಲಿಯರ್ ಆದೊಂಡು ಪಿಂಪಲ್ಸ್ ಮಾತ ದಾಲ ಇಜ್ಜಿಪಣ ಒಂಜಿ 3 ಡ್ರಾಪ್ಸ್ ಎಣ್ಣೆ ಅಂಡಲ ಪಾಡ್ದು ಜಪ್ಪುಲೆ ಇಜ್ಜಿಂದ ಅಟ್ಲೀಸ್ಟ್ 5-10 ಮಿನಿಟ್ಸ್ ಬಿಫೋರ್ ನೀಪುನ ಹಿಡ್ದುಂಬು ಅವು ಒಂಜಿ ಮಾಯ್ಶ್ಚರ್ದ ಲೆಕ್ಕ ಆ್ಯಕ್ಟ್ ಮಲ್ಪುಡು ಮಾಯ್ಶ್ಚರೈಸರ್ ಇಜ್ಜಿನಲ್ಲ ಎಣ್ಣೆ ಪಾಡ್ದು ಬೊಕ್ಕ 10 ಮಿನಿಟ್ಸ್ ಬಿಡ್ದು ಮೇಲೆ ಓಕೆನಾ ಮಾಯ್ಶ್ಚರೈಸರ್ ರೆಗ್ಯುಲರ್ ಆದ ಒಂಜಿ ತಿಂಗಳು ಯೂಸ್ ಮಲ್ಪಲೆಗೆ ಬೊಕ್ಕ ಎಂಕ್ ಪಲ್ಲೆ ನಿಕಲ ಮೋನೆ ಹಿಡಿತಿನ ಒಂಜಿ ಎಲ್ಲ ರಿಂಕಲ್ಸ್ ಮಾಯ್ಶ್ಚರೈಸರ್ ದೆಪ್ಪುನು ಬೊಕ್ಕ ಮೋನೆ ಹಿಡಿತಿನ ಡ್ರೈನೆಸ್ ಮಾಯ್ಶ್ಚರೈಸರ್ ದೆಪ್ಪುನು ಮಾಯ್ಶ್ಚರೈಸರ್ ಇಸ್ ದ ವೆರಿ ವೆರಿ ಇಂಪಾರ್ಟೆಂಟ್ ಬೇಸಿಕ್ ಆಯ್ನ ಒಂಜಿ ಸ್ಕಿನ್ ಕೇರ್ ನಿಕುಲು ಮಾಯ್ಶ್ಚರೈಸರ್ ಡೈಲಿ ಪಾಡೋಡೆ ಯಾನ್ ಯೂಸ್ ಮಲ್ಪುನ ಬುಡ್ದು ಬೊಕ್ಕೊಂಜಿ ಓ ಮಾಯ್ಶ್ಚರೈಸರ್ ಎಡ್ಡೆ ಉಂಡು ಅನ್ಕೆಂಡ ಯಾನ್ ನೇಡ್ದು ದುಂಬು ಪಾಂಡ್ಸ್ ದಕ್ಕಲ್ನ ಹೈಲೋರಾನಿಕ್ ಆಸಿಡ್ ಐತ ಪಿಕ್ಚರ್ ಪಾಡ್ವೆ ಅವೇನ್ ಯೂಸ್ ಮಲ್ತೊಂದಿತ್ತೆ ಬಟ್ ಸಡನ್ ಅದು ಏನೋ ಸ್ಕಿನ್ ಮಸ್ತ್ ಸೂಟ್ ಆಯ್ನ ಮಾಯ್ಶ್ಚರೈಸರ್ ಸಡನ್ ದಾದನ ಒಂಜಿ ಚೇಂಜಸ್ ಅವನ್ ಪೋಡು ಐಗೋಸ್ಕರ ನಾವು ಕ್ವಿಟ್ ಮಲ್ತದೆ ಇತ್ತೆ ಈ ಮಾಯ್ಶ್ಚರೈಸರ್ ಯೂಸ್ ಮಾಡ್ತಂದಲೆ ಸೊ ಮಾಯ್ಶ್ಚರೈಸರ್ ಇಸ್ ವೆರಿ ಇಂಪಾರ್ಟೆಂಟ್ ದಿನೋಲ ಮಾಯ್ಶ್ಚರೈಸರ್ ಅಪ್ಲೈ ಮಲ್ಪುದೆ ನಿಕಲ್ನ ಮೋನೆಗೆ ನೆಕ್ಸ್ಟ್ ಸನ್ಸ್ಕ್ರೀನ್ ಒಂದು ಎಂಕಾಲ ಊರ್ದಕ್ಕಲು ಕಂಪಲ್ಸರಿ ಸನ್ಸ್ಕ್ರೀನ್ ಪಾಡೊಡೆ ಬಟ್ ನಿಕುಲು ಎನನ್ಕೆಂಡ ಯಾನ್ ಆ್ಯಕ್ಚುಲಿ ಸನ್ಸ್ಕ್ರೀನ್ ಯೂಸ್ ಮಲ್ಪುಜಿ ದಾಯಪಣ ಯಾನ್ ಆಲ್ಮೋಸ್ಟ್ ಇಲ್ಲಡೆ ಉಪ್ಪುವೆ ದೂರಾಂಡಲ ಶಾಪಿಂಗ್ ಅಥವಾ ಬೇತೆ ದಾದಾಂಡಲ ದೂರಾಂಡಲ ತಿರ್ಗರೆ ಪೋರ ಇತ್ತಂಡಲ ಯಾನ್ ಬಯ್ಯಡ್ದೇ ಪಿದಾಡು ಬಯ್ಯಡು ಬೊಕ್ಕನೆ ಪಿದಾಡು ನಿಕಲಿಗೆ ಅವಲ ಗೊತ್ತುಂಡು ಇನ್ ಕೇಸ್ ಎಮರ್ಜೆನ್ಸಿಗೆ ಹೆಂಗೆ ಮಧ್ಯಾಹ್ನ ಪೋಡು ಕಾಂಡೆ ಪೋಡು ಪಣ ಕೊಡೆ ಪತನ್ ಪೋಪೆ ಯಾನ್ ಕನ್ಫರ್ಮ್ ಅಲ್ದೊಂದು ಪೋಪೆ ಪಣ ಕನ್ಫರ್ಮ್ ಮತ್ತು ಯಾನ್ ಐ ಮೇಕ್ ಶೋರ್ ಕೊಡೆ ಇಜ್ಜನೆ ಯಾನ್ ಪೋಪುನನೆ ಇಜ್ಜಿನ ಪೂರ ದೊಂಬು ಮಾತ ಕೈ ಬೊಕ್ಕನೆ ಯಾನ್ ಪೋಪುನು ಬಟ್ ಕೆಲವೇರೆಗೂ ಕೆಲಸ ಒಪ್ಪುಡು ಪಿದಾಯ್ಡೆ ಪೋವೊಂದು ಪೆರಕುಲು ಪಿದಾಯ್ದ ಫೀಲ್ಡ್ ವರ್ಕ್ ಅಥವಾ ಬೇತೆ ಬೇತೆ ಕಡೆ ಪೋಪುನ ಕೆಲಸ ಪೋಪುನಕುಲು ದೊಂಬುಡು ಉಪ್ಪೊಡೆ ಆಪುಡು ನಿಕುಲು ಸನ್ಸ್ಕ್ರೀನ್ ಯೂಸ್ ಮಲ್ಪುಜಿ ಅನ್ಕೊಡೆಲ ಪತ್ತುಜಿ ಅನ್ಪಂಡ ಆಪುಜಿ ಸನ್ಸ್ಕ್ರೀನ್ ಮಸ್ತ್ ಇಂಪಾರ್ಟೆಂಟ್ ಎಂಕಲ್ನ ಇಲ್ಲದತ್ತೆ ಎಂಕಲ್ನ ಊರ್ದ ದೊಂಬುಲ ಮಸ್ತ್ ಸ್ಟ್ರಾಂಗ್ ಉಂಡು ನಿಕುಲು ಎನ್ನುವರು ಜಸ್ಟ್ ಒಂಜಿ 5 ಮಿನಿಟ್ಸ್ ಆದೆ ಪೋಪುನೊಂದು 5 ಮಿನಿಟ್ಸ್ ಇನಿ ಎಲ್ಲೇ 5 ಮಿನಿಟ್ಸ್ ಎಲ್ಲಂಜಿ 5 ಮಿನಿಟ್ಸ್ 5 ಮಿನಿಟ್ಸ್ ಒಂಜಿ ವರ್ಷ 5 ಮಿನಿಟ್ಸ್ ಅದು ಒಂಜಿ ವರ್ಷ 8 ಮಿನಿಟ್ಸ್ ಆದುಪ್ಪುಡು ಅವು ಮೋನೆಗೆ ಹಾಕುದು
ಹಾಕುದು ನಿಕಲ್ಲ ಮೋನೆಗ್ ದಾದ ಮಾತ ಆಪುನು ಮೋನೆಡ್ ಸನ್ಲೈಟೆಡೆ ಅರ್ಧ ಕೆಲವೊಂಜಿ ಏಜ್ ಆಪುನ ಅಂಚಿನ ಪೂರ ನಡಪುನು ಪಿಗ್ಮೆಂಟೇಷನ್ ಬರ್ಪುಡು ಬೊಕ ಆ್ಯಂಡ್ ರೀಸೆಂಟ್ ಆದ ನಿಕಲೆಗ್ ಮಸ್ತ್ ಸಲ ಪಂತೇನ ಸ್ಕಿನ್ ಇಶ್ಯೂಸ್ ಆದಿತ್ತು ನಂದು ಅಂಚಾದವು ದಾದ ಆತಿನ ನಿಮಿತ್ತ ವಿಡಿಯೋಡ್ ಪನ್ಪೆ ನಮಕ್ ಸಡನ್ ಅದು ಪೊಣ್ಣುಲೆಗ್ ಹಾರ್ಮೋನ್ ಚೇಂಜಸ್ ಆವೊಂದೇ ಇಪ್ಪುಡು ಡ್ರಾಸ್ಟಿಕ್ ಆಯ್ನ ಒಂಜಿ ಹಾರ್ಮೋನ್ ಚೇಂಜಸ್ ಆಂಡ ದಾದನ ಒಂಜಿ ಬಾಡಿ ಮಸ್ತ್ ಚೇಂಜಸ್ ಆಂಡ ಅಪ್ಪಾಗ ಕೆಲವರಿಗೆ ಪಿಗ್ಮೆಂಟೇಷನ್ ಪ್ರಾಬ್ಲಮ್ ಬರು ಕೆಲವರಿಗೆ ಮೋನೆಡ್ ಖಾಲಿ ಬರು ಕೆಲವರಿಗೆ ಮೋನೆ ಕೆಕ್ಕಿಲಿಡ್ ಖಾಲಿ ಬರು ಕೆಲವರಿಗೆ ಬಾಡಿ ಪಿಗ್ಮೆಂಟೇಷನ್ ಲ ಬರ್ಪುಡು ಕೆಲವು ಕಲೆಗೆ ಸಡನ್ ಆದ ಪಿಂಪಲ್ ಪ್ರಾಬ್ಲಮ್ ಬರ್ಪುಡು ಅಂಚ ಮಾತ ಹಾರ್ಮೋನ್ ಚೇಂಜಸ್ ಆಪುಡು ಅಂಚನೆ ಎಂಕ್ ಆದಿತ್ತಿನ ಪ್ರಾಬ್ಲಮ್ ಪಿಗ್ಮೆಂಟೇಷನ್ ಎನ್ನ ಫೇಸ್ ಕ್ಲಿಯರ್ ಆದುಂಡು ಎನ್ನ ಫೇಸ್ ಲೈಟ್ ಫೇರ್ ಆದುಂಡು ಅಂಚಿನ ಮೋನೆಗೆ ಸಡನ್ ಆದ ಒಂಜಿ ಪಿಗ್ಮೆಂಟೇಷನ್ ದಾದನ ಮೋನೆ ಮಾತ ಒಂಜಿ ರಡ್ಡು ಕಡೆ ಪೂರ ಅದು ಫುಲ್ ಫೇಸ್ ಪಿಗ್ಮೆಂಟೇಷನ್ ಬತ್ತಂಡ ದಾದ ಯಾನ್ ಏತ್ ಡಿಫ್ರೆಂಟ್ ಆ ತೋಜುವೆ ನಿಕುಲ್ ಜಸ್ಟ್ ಇಮ್ಯಾಜಿನೇಷನ್ ಮಂತೊಲ್ಲೆ ಇತ್ತೆ ಸದ್ಯಕ್ಕೆ ಮಾತ ಪ್ರಾಬ್ಲಮ್ಲ ಸಾಲ್ವ್ ಆತದೆ ನಾನೊಂಜಿ 5% ಉಂಡು ಐಗೋಸ್ಕರ ಯಾನ್ ಮಸ್ತ್ ಸ್ಟ್ರಗಲ್ ಬರುದಿಲ್ಲೆ ಮಸ್ತ್ ಸ್ಟ್ರಗಲ್ ಬತ್ತೆ ಅವೊಂಜಿ ಸಪ್ರೇಟ್ ವಿಡಿಯೋ ಎಪಾಂಡಲ ಬೋಡಿತ್ತಿನ ಕಮೆಂಟ್ ಮಲ್ತು ಪಲ್ಲೆ ಎಕ್ಸಾಕ್ಟ್ಲಿ ದಾದ ಆದಿತ್ತೀನಿ ಎಕ್ಸಾಕ್ಟ್ಲಿ ದಾದ ಮಲ್ತದಿ ಹನಿ ಪ್ರಾಬ್ಲಮ್ಸ್ ಮಾತ ಸಾರ್ಟ್ ಔಟ್ ಮಲ್ತೀನಿ ಅವು ಪೂರ ಅಂತೈತೇನೆ ಸಪ್ರೇಟ್ ವಿಡಿಯೋ ಮಲ್ತೆ ಬೋಡಾಂಡ ಕಮೆಂಟ್ ಮಲ್ತದ ಪಲ್ಲೆ ಸೊ ಅಂಚಾದು ನಮ್ಮ ಈ ಸನ್ಸ್ಕ್ರೀನ್ ದೊಟ್ಟಿಗೆ ನಾನೊಂಜಿ ಟಿಪ್ ದಾದ ಪಣ ನಿಕಲ್ನ ಮೋನೆಡ್ ದಾದಾಂಡಲ ನಿಕುಲ್ ಡಿಫ್ರೆನ್ಸ್ ತೂಯಡ ಎಲ್ಲ ಡಿಫ್ರೆನ್ಸ್ ಈತೆ ಡಿಫ್ರೆನ್ಸ್ ತೂಯಡಲ ಸ್ಟಾರ್ಟ್ ಇಮಿಡಿಯೇಟ್ಲಿ ನಿಕುಲು ಸ್ಟಾರ್ಟ್ ಇಮಿಡಿಯೇಟ್ಲಿ ಪಂಡ ಅಪ್ಪಾಗನೇ ಆ ಪ್ರಾಬ್ಲಮ್ನ ಸಾರ್ಟ್ ಔಟ್ ಮಲ್ತೋನರೆ ನಿಕುಲ್ ಟ್ರೈ ಮಲ್ಪೊಡು ಎನ್ನ ಒಂಚೂರು ಬಂದಾಗ ಯಾನ್ ನೆಗ್ಲೆಕ್ಟ್ ಮಲ್ತೆ ಬೊಕ್ಕ ದಾಲ ಅಪ್ಪುಜಿ ಅಂತ ಏನೊಂದಿತ್ತೆ ದಾಯ ಬಣ್ಣ ನಮ್ಮ ಮೋನೆಡ್ ದಾದ ಅಂಡಲ ಓಕಲೆಲ್ಲ ಒರಿಯೊಂದಿತ್ತು ಐಕೊಂಜಿ ಮಲ್ಲ ಎಕ್ಸಾಂಪಲ್ ಪಂಡ ಎಂಕ್ ಕಾಲೇಜಿಗೆ ಪೋನಾಗ ಫೈನಲ್ ಇಯರ್ ಡಿಗ್ರಿ ಉಪ್ಪುನಾಗ ದಾದನ ಒಂಚಿ ಮಲ್ಲ ಮೇಜರ್ ಆಕ್ಸಿಡೆಂಟ್ ಆದಿತ್ತು ಅವು ಜಾಸ್ತಿದಲ್ಲ ಎಕ್ಸ್ಪ್ಲೇನ್ ಮಲ್ಪುಜ ಆಯ್ತ ಬಗ್ಗೆ ಅಪ್ಪಾಗ ಇನ್ನು ರೈಟ್ ಸೈಡ್ ದ ಫೇಸ್ ಆಲ್ಮೋಸ್ಟ್ ಹಾರ್ಡ್ ಆಗಿತ್ತು ನನಗೆ ದಾಲ ಪೂಜಿದ್ಜಿ ದಾಲ ಮಲ್ತಿಜಿ ಬಟ್ ಅವು ಐತಾತೆಗೆ ಗುಣ ಆಂಡು ಕೆಲವು ತಿಂಗಳು ಆಯ್ಬೇಕು ಫುಲ್ ಮಾರ್ಕ್ಸ್ ಇತ್ತಡು ಅಂಚ ಅವೇ ಪೋತುನು ಉಂದುದಾದ ಕಲೆಕುಲ್ ಪೋಪುಜ ಅಂದು ನೆಗ್ಲೆಕ್ಟ್ ಮಲ್ತೆ ಆ್ಯಂಡ್ ಇಗ್ನೋರ್ ಮಲ್ತೆ ಅವು ಇಗ್ನೋರೆನ್ಸ್ ದಾದ ಅನ್ಪಂಡ ಪ್ರತಿದಿನ ಕಾಂಡೆ ಲಕ್ಕನಾಗ ಅವು ಜಾಸ್ತಿ ಆ್ಯಂಡ್ ರಾತ್ರಿ ಜಪ್ಪುನಾಗ ತೂಯಿನ ಮೋನೆ ನೆಕ್ಸ್ಟ್ ಡೇ ಕಾಂಡೆ ಲಕ್ಕನಾಗ ಬೇತೆನೇ ಇತ್ತಡು ಅಂಚ ಅದು ಫುಲ್ ಜಾಸ್ತಿ ಆಯ್ಬೇಕು ಎಂಕ್ ರಿಯಲೈಸ್ ಆಂಡು ನೆಕ್ ದಾದಾಂಡಲ ಮಲ್ಪೊಡೊಂದು ಅಪ್ಪಗ ಯಾನು ಒಂಜಿ 3-4 ಡಾಕ್ಟರ್ಸ್ ನಡೆ ಪೋದಿತ್ತೆ ಬಟ್ ಡಾಕ್ಟರ್ ನಡೆ ಪೋಂಡ ಏನೋ ಪ್ರಾಬ್ಲಮ್ ಸೊಲ್ಯೂಷನ್ ತಿಕ್ಕಣಕೆಂಡ ಇಚ್ಚಿ ಅವ್ ಸಮಸ್ಯೆ ಜಾಸ್ತಿ ಆಂಡು ಫೈನಲಿ ಎನ್ನ ಸಮಸ್ಯೆನ ಯಾನೇ ಸಾರ್ಟ್ ಔಟ್ ಮಲ್ಕೊಂಡೆ ಯಾನೇ ಕೆಲವೊಂದು ಜಾತ ರಿಸರ್ಚ್ ಮಲ್ತೆ ಕೆಲವೊಂದು ಜಾತ ಫಾಲೋ ಮಲ್ತೆ ಪೂರ ಮಲ್ತದೆ ಇತ್ತೆ ಸಮಸ್ಯೆ ಪರಿಹಾರ ಆತದು ಅವ್ಯದ ವಿಷಯ ಅಂಡ್ ಓವೆಲ್ಲ ನೆಗ್ಲೆಕ್ಟ್ ಮಲ್ಪೊಚ್ಚಿ ಈತ್ ಎಲ್ಲ ಡಿಫ್ರೆನ್ಸ್ ಉಂಡಲ್ಲ ಸ್ಟಾರ್ಟ್ ಇಮಿಡಿಯೇಟ್ಲಿ ಅನ್ಪನೊಂದಲೆ ಬೊಕ್ಕ ಸನ್ಸ್ಕ್ರೀನ್ಲ ಅಂಚನೆ ಉಂದುಲ ಸ್ಟಾರ್ಟ್ ಇಮಿಡಿಯೇಟ್ಲಿನೇ ನಿಕುಲ್ ಪಿದಾಯ್ ಪೋವೊಂದುಲ್ಲರು ಪಂಡ ಆ ಸನ್ಲೈಟ್ ಮೋನೆಗೆ ಬುರ್ದು ನಿಕಲ ಮೋನೆ ಹಾಳಾಪುಡು ನಿಕಲಿಗೆ ಎಂಚ ಹಾಳಾಂಡದ್ ಗೊತ್ತೇ ಆಪುಜಿ ಪೂರ ಹಾಳಾಯ್ ಬೊಕ್ಕ ದಾದನ ಮಲ್ಪೆ ಟೆನ್ಷನ್ ಮಲ್ತೊನ್ನೆ ಪಂಡ ಆಪುಜಿ ಡೂ ಇಟ್ ನಫ್ ಇತ್ತೇನೆ ಮಲ್ಪರೆ ಸನ್ಸ್ಕ್ರೀನ್ ಎಂಕಲ್ ಅವ್ರಿಗೂ ಮಸ್ತ್ ಇಂಪಾರ್ಟೆಂಟ್ ಮಾಯ್ಶ್ಚರೈಸರ್ ಸನ್ಸ್ಕ್ರೀನ್ ರೆಡ್ಲ ಇಂಪಾರ್ಟೆಂಟ್ ಆ್ಯಂಡ್ ಬೇಸಿಕ್ ಸ್ಕಿನ್ ಕೇರ್ ನಿಕುಲ್ ಫಾಲೋ ಮಲ್ಪೊಡು ಈ ಜನ ಎನ್ನ ಲೆಕ್ಕ ದೊಂಬು ಪೋಪುಜಿ ಯಾನ್ ಇಲ್ಲಡೆ ಉಪ್ಪೆ ಆರಾಮ ಅದು ಅಥವಾ ಕೊಡೆ ಪತೊಂದು ಪೋಪೆ ಅಥವಾ ಅವೇ ಅದೊಂಬು ಪೋಪುಜಿ ಅಂತ ಅಂಚ ಮಿನಿತ್ತಾಡ ಓಕೆ ಈ ಜನ ಪಿದಾಯ್ ಪೋಪಾರ ಜಾಸ್ತಿ ಪಿದಾಯುಲರ ಸನ್ಸ್ಕ್ರೀನ್ ಅಪ್ಲೈ ಮಲ್ಪೊಡೆ ಒಂದೇನ ಸೆಕೆಂಡ್ ಟಿಪ್ ಓಕೆ ಇದು ಥರ್ಡ್ ಟಿಪ್ ಒಂದೊಂಜಿ ಸೆಲೆಬ್ರಿಟಿ ನಕುಲ್ ಫಾಲೋ ಮಲ್ಪುನ ಟಿಪ್ ಅವೇ ಯಾಲ ಫಾಲೋ ಮಲ್ತದಿತ್ತೆ ಬಟ್ ಇತ್ತೆ ರೀಸೆಂಟ್ ಆಗ ಅವೇನು ಗುಡ್ತೆ ನೆನಪೇಜೆಗ್ ಮರತದೆ ಪೋತುಡು ಬಟ್ ಈ ಟಿಪ್ ಏತ್ ಹೆಲ್ಪ್ ಆಪುನ್ ಪಂಡ ನಿಕುಲು నేను ಫಾಲೋ ಮಲ್ಪೊಡೆ ಸೆಲೆಬ್ರಿಟಿ ನಕುಲ್ ಪೂರ ಫಾಲೋ ಮಲ್ಪೇರ್ ಪಂಡ ನಮ್ಮ ವಾಲೆಕ್ಕ ನಮ್ಮಲ ಮಲ್ಪುಗಾತೆ ನಮ್ಮಲ ಅಕ್ಕಲ ಲೆಕ್ಕನೆ ಬ್ಯೂಟಿಫುಲ್ ಯಾಂಗ್ ಆ್ಯಂಡ್ ಹೆಲ್ದಿ ಆಯ್ನ ಸ್ಕಿನ್ ನಮ್ಮಕ್ಲ ತಿಕ್ಕುಡು ಓ ಟಿಪ್ ಅನ್ಪಂಡ ಕಾಣೆ ಲಕ್ಕಿದು ಒಂಜಿ ಚಮಚ ಗೀ ತಿನ್ಲೆ ಈ ಖುಷಿಗಿತ್ತೇನೆ ಕಲ್ಕರೆ ಪುರ್ಸೊತ್ತಾಯ್ನಿ ಕಾಂಡೆ ಲಕ್ಕದು ಒಂಜಿ ಚಮಚ ಗೀ ತಿನ್ಲೆ ಅವಾಯ್ ಬೊಕ್ಕ ಸ್ಪೂನುಡು ಒಂಜಿ ಚಮಚ ಅವಾಯ್ ಬೊಕ್ಕ ಒಂಜಿ ಈತ್ ವಾರ್ಮ್ ವಾಟರ್ ಬರ್ಲೆ ಓಕೆನಾ నేను ಒಂಜು ತಿಂಗಳು ಮಲ್ಪುಲೆ ಬೊಕ್ಕೆ ಎಂಕ ನಿಕುಲ್ ಕಮೆಂಟ್ ಮಲ್ತದ ಪಲ್ಲೆ ನಿಕಲ ಸ್ಕಿನ್ನುಡು ಒಂಜಿ ಬ್ಯೂಟಿಫುಲ್ ಆಯ್ನ ಹೆಲ್ದಿ ಆಯ್ನ ಗ್ಲೋ ನಿಕುಲ್ ತೂಪರ್ ಕಣ್ಣಾರ ತೂಪರ್ ಬೇತಕುಲ್ಲ ಮೆನ್ಷನ್ ಮತ್ತೆ ಬಂತೇರಿ ದಾದ ಪೂಜೊಂದುಲ್ಲ ಮೋನಿಗೆ ದಾದನ ಒಂಜಿ ಗ್ಲೋ ಉನ್ನದು ಒಂಜಿ ಚಮಚ ಗೀ ಎಂಕಲ ಬಾಡಿಗೆ ರಿಕ್ವೈರ್ಡ್ ಉಂಡು ಸೊ ಒಂಜಿ ಚಮಚ ಗೀ ಒಂಜಿ ಇದ್ದು ವಾರ್ಮ್ ವಾಟರ್ 1 ಮಂತ್ ಕಂಟಿನ್ಯೂಸ್ ಆಗಿ ಮಲ್ಪಲೆ ಬೊಕ್ಕ ಹೆಂಗೆ ಕಮೆಂಟ್ ಮಲ್ತದು ಮರಪ್ಪಂದೆ ಪಲ್ಲೆ ಯು ಶುಡ್ ಟೆಲ್ ಮಿ ಬೊಕ್ಕ ಯಾನೊಂಚು ಜಾಸ್ತಿ ಬ್ರೈಟ್ ತೋಜೇನಿ ತೈಪಂಡ ಸನ್ಲೈಟೆಡ್ ಒಂಜಿ ಬೇತೆನೆ ಸ್ಕಿನ್ ತೋಜುನು ಬೇತೆನೆ ಅದೇನಿ ಜಾಸ್ತಿ ಉಂಡು ಸನ್ಲೈಟ್ ಐಗೋಸ್ಕರ ಕಾಂಡೆ ಬರ್ಸ ಇತ್ತು ಇತ್ತೆ ಬರ್ಸ ಬೋದು ಒಂಜಿ ಎಡ್ಡೆ ದೊಮ್ಮು ಉಂಡು ಅಂಚ ಅದು ಮಸ್ತ್ ಬ್ರೈಟ್ ಆ್ಯಂಡ್ ಬ್ಯೂಟಿಫುಲ್ ತೋಚೆ ಮೋನಿಗಾಲ ಪಾಡ್ದುಜಿ ಮಾಯ್ಶ್ಚರೈಸರ್ಲ ಪಾಡ್ದುಜಿ ಬಟ್ ಆಂಡಲೆ ಎಣ್ಣೆ ಮೋನೆ ಎಣ್ಣೆನೆ ಓಕೆನಾ ಒಂದು ಟಿಪ್ ನಿಕುಲ್ ಫಾಲೋ ಮಲ್ಪಲೆ 1 ಮಂತ್ ಆಗಿ ಕಮೆಂಟ್ ಮಲ್ತದು ಪಲ್ಲೆ ಒಂದೇನ ಥರ್ಡ್ ಟಿಪ್
ನೆಕ್ಸ್ಟ್ ಯಾನೊಂದು ಸಮ್ಮರ್ ಬಂದಾಗ ಒಂದು ಟಿಪ್ಪುನ ಏಪಲ ಫಾಲೋ ಮಲ್ಪುನು ದಾಯಪಣ ಎಂಚನ ಶೆಕೆಲ್ಲ ಒಪ್ಪುಂಡು ಶೆಕೆನ್ ಸೈಸೋನಾರೆ ಯಾವೊಂದು ಉಪ್ಪುಜಿ ಅಪ್ಪಾಗ ಒಂದೇನೊಂಜಿ ಫಾಲೋ ಮಲ್ಪುಂಡ ಉಂಡತೆ ವಾ ಒಂದು ಫೀಲ್ ಆಪುನು ಖುಷಿ ಆಪುನು ಮನಸ್ಸುಗ ಓ ಟಿಪ್ ಅನ್ಪಂಡ ಐಸ್ ಕ್ಯೂಬ್ಸ್ನು ಮೋನೆಗು ರಬ್ ಮಲ್ಪುನು ಸತ್ಯ ಪನ್ಪೆ ಐಸ್ ಕ್ಯೂಬ್ಸ್ ರಬ್ ಮಲ್ತಿ ಕೂಡಲೇ ಇಮಿಡಿಯೇಟ್ ಆದ ನಿಕಲ ಮೋನೆಡ ಒಂಜಿ ಫ್ರೆಶ್ನೆಸ್ ತೋಜುಡು ಒಂಜಿ ಅದರ ಪನ್ಪೇರು ಇನ್ಸ್ಟ್ಯಾಂಟ್ ಗ್ಲೋ ಅನ್ಪನೊಲಿ ಗೊತ್ತಾಪುಂಡು ನಿಕಲಿಗೆ ಐಸ್ ಕ್ಯೂಬ್ಸ್ ಪೂಜೆ ಕೂಡಲೇ ಫುಲ್ ಫ್ರೆಶ್ ಆದಪ್ಪುಂಡು ಮೋನೆ ಇಡೀ ದಿನ ಫ್ರೆಶ್ ಆದಪ್ಪುಂಡು ಬಟ್ ವೆಯ್ಟ್ ಐಸ್ ಕ್ಯೂಬ್ಸ್ ದಿನ ಕೊಂಜೇ ಸಲ ಪಾಡೋಡು ನನ್ನ ಐಸ್ ಕ್ಯೂಬ್ಸ್ ಡೇನ ಮೋನೆ ಫ್ರೆಶ್ ಆಗಿ ತೋಜೊಂದುಂಡು ಶೋಕ್ ತೋಜೊಂದುಂಡು ಅಂತ ರಡ್ ಸಲ ಮೂಜಿ ಸಲ ಐಸ್ ಕ್ಯೂಬ್ಸ್ ಮೋನೆಗೆ ಪಾಡ್ದು ರಬ್ ಮಲ್ಪರೆ ಇಜ್ಜಿ ಜಾಸ್ತಿ ಪೊರ್ತುಲ ರಬ್ ಮಲ್ಪರೆ ಇಜ್ಜಿ ಜಾಸ್ತಿ ಪೊರ್ತು ರಬ್ ಮಲ್ತುಂಡ ಸ್ಕಿನ್ ಡ್ರೈ ಆಪುಂಡು ಬೊಕ್ಕ ಇರಿಟೇಷನ್ ಅಂಚ ಮಾತ ಆಪುಂಡು ಐಕ್ ಒಂದು ಚೂರು ರಬ್ ಮಲ್ತುಂಡೆ ಅವ್ ಜಸ್ಟ್ 1 minute ಯಾವುದು ನಾಟ್ ಮೋರ್ ದ್ಯಾನ್ ಅ ಮಿನಿಟ್ 1 minute ನಿಕುಲು ಐಸ್ ಕ್ಯೂಬ್ಸ್ ರಬ್ ಮಲ್ತಾಡ ಆಂಡ್ ಉಂದೇನು ಫಾಲೋ ಮಲ್ಪಲೆ ದಿನ ಕಾಡೆ ಲಕ್ಕದು ಒಂಜಿ ಐಸ್ ಕ್ಯೂಬ್ಸ್ ಒಂಜಿ ವಿಡಿಯೋ ರೀಸೆಂಟ್ ಆದ ಕೆಲವೊಂಜಿ ವಿಡಿಯೋಸ್ ಬರೋದಿತ್ತಂಡೆ ಸೆಲೆಬ್ರಿಟಿ ನಕುಲು ಒಂದುಲ ಫಾಲೋ ಮಲ್ಪನ ಕಾಡೆ ಲಕ್ಕಿ ಕೂಡಲೇ ಅಕ್ಕಲ್ಲ ಮೋನೇನು ಐಸ್ ಡಿಪ್ಡ್ ವಾಟರ್ ಗಿಂಚ ಮೋನೇದು ಇದು ಇಂಚ ದೆಪ್ಪು ವೇರು ಅವು ಮಸ್ತ್ ಎಡ್ಡೆ ಅಂತ ಪನ್ಪೇರು ಗೊತ್ತುಜಿ ಯಾನ್ ಫಾಲೋ ಮಲ್ದಿಜಿ ಬಟ್ ಐಸ್ ಕ್ಯೂಬ್ಸ್ ಯಾನ್ ರಬ್ ಮಲ್ಪೆ ಅವಳ ಒಂಜೆ ಉಂದುಲ ಒಂಜೆ ಸೇಮ್ ಆಲ್ಮೋಸ್ಟ್ ಒಂಜೆ ಒಟ್ಟು ಐಸ್ ಮೋನೆಗೆ ಬೂರೊಡತ್ತೆ ಐಗೋಸ್ಕರ ಒಂದೇನು ಯಾನ್ ರಬ್ ಮಂತೊಂದಿತ್ತೆ ಸಮ್ಮರ್ಗ್ ಇತ್ತೆ ಬರ್ಸ ಸ್ಟಾರ್ಟ್ ಆಗೋಕ ಶೆಕೆ ಆಪು ಜೊತೆ ಒಂದು ಐಸ್ ಕ್ಯೂಬ್ಸ್ ನೆನಪೇಜಿತ್ತೆ ಪಿರ ಸ್ಟಾರ್ಟ್ ಮಲ್ಪೊಡು ಪೋರ್ಸ್ ಉಪ್ಪುಂಡತ್ತೆ ಕೆಲವುದ ಕೆಲವು ಓಪನ್ ಪೋರ್ಸ್ ಐಸ್ ಕ್ಯೂಬ್ಸ್ ರಬ್ ಮಲ್ಪುನೇಡ ಆ ಪೋರ್ಸ್ ಮಾತ ಕ್ಲೋಸ್ ಆಪುಂಡು ಬೊಕ್ಕ ಸನ್ ಬರ್ನ್ ಬೊಕ್ಕ ರ್ಯಾಷಸ್ ಮಾತ ಇತ್ತುಂಡ ಮೋನೆಡ್ ಅವಲ ಕಡಿಮೆ ಆಪುಂಡು ಬೊಕ್ಕ ಕಣ್ಣದ ತಿರ್ತು ಉಂಡತೆ ಕೆಲವುದ ಕಲೆಗ್ ಪಫಿನೆಸ್ ಅಂತ ಪನ್ಪೇರತ್ತೆ ಬಾತ ದಿನ ಲೆಕ್ಕ ಅವು ಇತ್ತುಂಡ ಅವಲ ನೆಟ್ ಕಡಿಮೆ ಆಪುಂಡು ಕೆಲವುದ ಕಲೆಗ್ ನಿದ್ರೆ ಹಿಡಿದು ಲಕ್ಕಿ ಬೊಕ್ಕ ಕಣ್ಣು ಬಾತಿ ಲೆಕ್ಕ ಒಪ್ಪುಂಡು ಅಥವಾ ಕೆಲವುದ ಕಲೆಗ್ ಇಡೀ ದಿನ ಕಣ್ಣು ಬಾತಿ ದಿನ ಲೆಕ್ಕನೆ ಒಪ್ಪುಂಡು ಐಸ್ ಕ್ಯೂಬ್ಸ್ ರಬ್ ಮಲ್ಪುನೇಡ್ದು ಅವಲ ಕಡಿಮೆ ಆಪುಂಡು ಬೊಕ್ಕ ಕೆಲವುದ ಕಲ ಮೋನೆಲ್ಲ ಬಾತದು ಉಪ್ಪುಂಡು ಅವೇ ಪಂಡ ಬೇತೆ ಬೇತೆ ಕಾರಣ ಒಪ್ಪುಂಡು ನಿದ್ರೆ ಕಡಿಮೆ ಇತ್ತದು ಮೋನೆ ಬಾತದು ಉಪ್ಪುಂಡು ಅಥವಾ ಡಿಹೈಡ್ರೇಷನ್ ಪ್ರಾಬ್ಲಮ್ ಹಿಡಿದಿಲ್ಲ ಮೋನೆ ಬಾತದು ಉಪ್ಪುಂಡು ಅವಳ ಐಸ್ ಕ್ಯೂಬ್ಸ್ ರಬ್ ಮಲ್ಪುನೇಡ್ದು ಅವಳ ಕಡಿಮೆ ಹಾಕೋಡು ಬಟ್ ನೆನಪುಪ್ಪಡು ಅವಳ ಅತಿ ಆಂಡ ಅಮೃತಲ ವಿಷ ಅಂಚಾದು ಕರೆಕ್ಟ್ ಆಗಿ ಯೂಸ್ ಮಲ್ಪಲೆ 1 minute ಯೂಸ್ ಮಲ್ಪಂಡ ಯಾವ ಜಾಸ್ತಿ ಯೂಸ್ ಮಲ್ಪೋಚಿ ಬೇತೆ ಬೇತೆ ಪ್ರಾಬ್ಲಮ್ ಸ್ಟಾರ್ಟ್ ಆಪುಂಡು ಐಗೋಸ್ಕರ ಗಡಿ ಮೆನ್ಷನ್ ಮಲ್ತದ್ ಪನೊಂದುಲೆ ಯಾನ್ ಪನ್ಪುನ ಟಿಪ್ಸ್ ಕರೆಕ್ಟ್ ಆಗಿ ಫಾಲೋ ಮಲ್ಪಲೆ ಓಕೆನಾ ಒಂದೇನ 8ನೇ ಟಿಪ್ ಆದಿತ್ತಿನ 4th ಟಿಪ್ ನೆಕ್ಸ್ಟ್ ಡೇ 5th ಟಿಪ್ ಒಂದು ಮಾತರಿಗ್ಲ ಗೊತ್ತು ನಾನು ಸ್ಪೆಷಲ್ ಆಗಿ ಮೆನ್ಷನ್ ಮಲ್ಪೋಡಂದಿ ಚೀನಿತ ವಿಡಿಯೋಡು ಆಂಡಲ ಪನೊಂದುಲ್ಲೆ ಎಂಕಲ್ನ ಬಾಡಿಗ್ ನೀರ್ ಬೋಡು ಎಂಕಲ್ನ ಸ್ಕಿನ್ಗ್ಲ ನೀರ್ ಬೋಡು ನೀರೇ ಪರ್ಜಿನ ಎಂಕಲ್ನ ಸ್ಕಿನ್ ಫುಲ್ ಡ್ರೈ ಅದು ಸುಕ್ಕದುಪ್ಪುಂಡು ದಾಲೊಪ್ಪುಜಿ ರಿಂಕಲ್ಸ್ ಬರ್ಪುಂಡು ಮಾತ ಬರ್ಪುಂಡು ಇತ್ತೆ ಕೆಲವೇ ರೀತಿ ಪನ್ಪೇರು ದಾದ ಪಣ ಎಂಕಲ್ನ ಬಾಡಿಗೆ ಏತು ನೀರ್ ಬೋಡು ಅಂತ ಬಾಡಿಗೆ ಗೊತ್ತುಂಡತ ಬಾಜಲ ಹಾಪುಂಡು ಬಾಜಲ ಅನಗ ನೀರ್ ಪರ್ಲೆ ಯಾವನು ಒಂದಿಲ್ಲ ಕೆಲವೇ ಪನ್ಪೇರು ಬಟ್ ಅವು ಎಂಚ ಯಾನ್ ದುಮ್ಮುಂಡತೆ ಬ್ಯಾಂಗ್ಳೂರ್ ಉಪ್ಪುನಾಗ ಸ್ಕೂಲಿಗೂ ಕಾಲೇಜಿಗೆ ಮಾತಾ ಪೋನಾಗ ನೀರೇ ಪರೊಂದಿಚ್ಚಾಂಡು ಪಣ ಐಡ್ದಲ್ಲ ಪ್ರಾಬ್ಲಮ್ ಆತುಜಿ ಬಟ್ ಅವು ಎಡ್ಡೆನೆ ಅತ್ತು ಖಾಲಿ ಇತ್ತೊಂಚೂರು ನೀರು ಪರ್ಪುನು ಅವಲ ಶಾಲೆಡ ಕಾಲೇಜ್ದ ಬಾಜಲ್ ಮಿನಿ ಆಂಡ್ ಅಲ್ಪ ಬೆಗ್ಗ ರುಜಾ ಶೆಕೆಲ್ಲ ಇಜ್ಜತೆ ಇತ್ತೈತೆ ಅವಲ ಶೆಕೆ ಹುಡುಗಿ ಪನ್ಪೇರಿ ಹಿಂಗೊತ್ತುಜಿ ಯಾನ್ ಉಪ್ಪುನಾಗದ ಅಲ್ಲ ಶೆಕೆ ಬೆಗ್ಗರ್ ಮಾತ ಇತ್ತುಜಿ ಅಂಚಾದ್ ಬಾಜಲೆ ಅವನಿತ್ತುಜಿ ನೀರೇ ಪರೊಂದಿಜಿ ಬಟ್ ಪ್ರೆಗ್ನೆಂಟ್ ಆಯ್ಬೇಕು ಡಾಕ್ಟರ್ ಪನಿಬೇಕು ಇತ್ತೆ ನೀರು ಪರ್ಪೆ ಯಾನು ಅಟ್ಲೀಸ್ಟ್ 3 liters ಅಥವಾ 2.5 liters ಅಂಡಲ ನೀರು ಪರೋಡು ಇಜಿಂಡ ನೀರೇ ಪರ್ಜಿನ ಇಂಕಲ್ನ ಸ್ಕಿನ್ ತೂದು ನೀರೇ ಪರ್ಪುಜ ಮಿರರ್ ಇಡು ಮೋನೆನ್ ತೂದು ಶಾಯನ ಸ್ಕಿನ್ ಏತು ಡ್ರೈ ಉಂಡತ್ತ ಒಂಚಿ ತರ ಉಂಡತ್ತ ಅಂದ ಎನ್ನರ ಬೆಲೆ ನೀರು ಪರ್ಲೆ ಬೊಕ್ಕ ಡಿಫ್ರೆನ್ಸ್ ತೂಲೆ ಅಟ್ಲೀಸ್ಟ್ 2.5-3 liters ರೀಸೆಂಟ್ ಆದ ನೀರು ಮಸ್ತ್ ಎಡ್ಡೆ ಹೆಲ್ತ್ಗ್ ಸ್ಕಿನ್ಗೆ ಎಡ್ಡೆ ಅಂದು ಏರ ಒಂಜಿ ಮೂಲತ್ತು ಒಂಜಿ ಫಾರಿನ್ ಕಂಟ್ರಿಡ್ ಒಂಜಿ ಪೊಣ್ಣ ಅಥವಾ ಪೊಂಜ ಸರಿ ಒರಾನೆ ಗಟ್ಟ ನೀರು ಪರ್ತೀನಿ ನಾವೇ ಮಸ್ತ್ ಏತಾ ನೀರು ಪರ್ತೀನಿ 8 liters ಅಂದ ಎಂಕಿದೆ ನೆನಪ ಒಂದಿಜಿ ಪೊಂಜೋ ಸೈದುಂಡು ದಾಯ ಪಂಡ ಇತ್ತೆ ಆನ್ ಮೆನ್ಷನ್ ಮಲ್ತೆ ಅತಿ ಅಂಡ ಅಮೃತಲ ವಿಷ ಅಂದ್ ಓವರ್ ಆಗಿ ನೀರು ಪರ್ದು ಎಂಕಲ್ನ ಕೆಪಾಸಿಟಿ ಇರೋದು ಜಾಸ್ತಿ ನೀರು ಪರ್ಡ ಬಾಡಿಗೆ ದಾದ ಹಾಪುಂಡು ಸೈಸೋನ ಶಕ್ತಿ ಇಜ್ಜದೈತೆ ಡ್ಯಾಮ್ ಎಂಚ ಕೂಡ ಒಂದು ನೀರು ಜಾಸ್ತಿ ಆಂಡ ಅಂಚೆನೆ ಬಾಡಿಗೆ ಜಾಸ್ತಿ ಆಂಡು ಪೊಂಜೋ ಸೈದುಂಡು ಸೊ ನೀರೆಡ್ಡೆ ಸ್ಕಿನ್ಗೆ ಎಡ್ಡೆ ನಾನು 2 ಲೀಟರ್ 1 ಲೀಟರ್ ಅಂಚ ಪೂರ ಬರೋಚಿ ಏತ್ ಬೂಡ್ ಆತು ಪರ್ಲೆ ಸಫಿಷಿಯಂಟ್ ಸ್ಕಿನ್ ಹೆಲ್ದಿ ಆದಪ್ಪುಂಡು ಬೊಕ್ಕ ಬೊಂಡ ಪೂರ ಇತ್ತಂಡ ಪರ್ಲೆ ಈ ಬೊಂಡ ಪೂರ ಪರಣ ಮಸ್ತ್ ಎಡ್ಡೆ ನೀರ್ ಪರರೆ ಕೆಲವರಿಗೆ ಇಷ್ಟ ಆಪುಜಿ ಎಂಕ್ ಆಕ್ಚುಲಿ ನೀರ್ ಪರ್ನಾಗ ಒಂಜಿ ತರ ಬೋರ್ ಹಾಪುಂಡು ಗಡಿ ಪರ್ನಾಗ ಇಷ್ಟನೇ ಆಪುಜಿ ಅಂಚಾದ ಅಂಡ ಬೊಂಡ ಇಷ್ಟ ಇಜ್ಜಿ ಪನ್ಪುನಕುಲು ಏರ್ಲ ಉಲ್ಲೇರ ದಿನಾ ಪರರೆ ಆಪುಜಿ ಕಾಸು ಕೊರ್ದು ಒಂಜನ ಮಾಡ ತೋಟ ಉಪ್ಪುಡು ತೆಂಗಿನ ತೋಟ ಉಪ್ಪುಡು ಅಪ್ಪಾಗ ನವ ದಿನ ಮರದ್ದು ಒಂಜಿ ಬೊಂಡಂದ ಎತ್ತದು ಪರೋಲಿ ಸ್ಕಿನ್ ಮಸ್ತ್ ಎಡ್ಡೆ ಬೊಂಡ ಅಟ್ಲೀಸ್ಟ್ ಒನ್ಸ್ ಇನ್ ಅ ವೀಕ್ ವಾರಗೊಂಜಿ ಸಲ ಅಂಡಲ ಬೊಂಡ ಪರ್ಲೆ ಬೊಕ್ಕ ತುಲೆ ಸ್ಕಿನ್ ಎಂಚ ಒಪ್ಪುಂಡು ದಿನಾ ನೀರು ಪರ್ಪುನು ವಾರಗೊಂಜಿ 2 ಸಲ ಬೊಂಡ ಪರ್ಪುನು ಸ್ಕಿನ್ ಫುಲ್ ಲಕ ರೈಸ್ ಒಂದು ಭಾರಿ ಶೋಕ್ ಉಪ್ಪುಡು ಬೊಂಡ ಪರ್ಲೆ ಒಂದು ಎನ್ನ ನೆಕ್ಸ್ಟ್ ಟಿಪ್ ಪನ್ಪೆ ಐಡ್ ದುಮ್ ಎನ್ನ ವಿಡಿಯೋ ಮೊಬೈಲ್ ಗಡಿ ಆಫ್ ಆವೊಂದುಂಡು ದಾದ ತೊಚ್ಪ ಆವೊಂದುಂಡು ಪಂಡ ಮೊಬೈಲ್ ಈಸ್ ಟೂ ಹಾಟ್
ದ ಡಿವೈಸ್ ಇಸ್ ಟೂ ಹಾಟ್ ಅಂತ ತೊಚ್ಪಾವುದುಂಡು ಯಾನ್ ಬೇಗ ವಿಡಿಯೋ ಮಲ್ತದು ಮುಗಿತ್ವೆ. ನೆಕ್ಸ್ಟ್ ಇದ್ದಾದ ಪಂಡ ಈ ಟಿಪ್ಪು ನಾನು ಆ್ಯಕ್ಚುಲಿ ಒಂಚೂರು ಕಡಿಮೆ ಫಾಲೋ ಮಲ್ಪುನು, ಬಟ್ ಫಾಲೋ ಮಲ್ಪೊಡು ಇತ್ತೈತೆ ಫಾಲೋ ಮಲ್ಪೆ ಬೇತದಲ್ಲ ಆಪ್ಷನ್ ಇಜ್ಜಿ ಹೆಲ್ದಿ ಅದು ಪೊಡು ಪಂಡ. ನೆಕ್ಸ್ಟ್ ಇದ್ದಾದ ಪಂಡ ಆಯ್ನಾತ್ ವೆಜಿಟೇಬಲ್ಸ್ ಬೊಕ್ಕ ಫ್ರೂಟ್ಸ್ ತಿನ್ನೋಡು ಸ್ಕಿನ್ಗೋಸ್ಕರ ತಿನ್ನೋಡು. ಇತನಿಗೂ ಖರ್ಚು ಮಲ್ತದ್ದು ಪೋದು ಕಾಸ್ಟ್ಲಿ ಫ್ರೂಟ್ಸ್ ಕನಾಲೆ ವೆಜಿಟೇಬಲ್ಸ್ ಕನಾಲೆ ಈತಿದು ರಾಶಿ ಕನಾಲೆ ತಿನ್ಲೆ ಸರಿ ಪಜ್ಜಿಯೇ ತಿನ್ಲೆ ಅವು ತಿನ್ಲೆ ಒಂದು ತಿನ್ಲೆ ಬೇಪಾದ ಅಂತ ಅನ್ಪುಜಿ. ಬಟ್ ನಾರ್ಮಲ್ ಅದು ಮಾತಿರ್ನ ಇಲ್ಲಡ್ಲ ಫ್ರೂಟ್ಸ್ ವೆಜಿಟೇಬಲ್ಸ್ ಕನ ಪೆರೆ ಅವೆಲ್ಲಿ ಕಣ್ಣು ಮುಚ್ಚದಾಂಡಲ್ಲ ತಿನ್ಲೆ ತಿಂಡ ಆ ಬಾಡಿ ಗುಲೈ ಪೋಯ್ನಾತು ಮೋನೆದ ಪಿದಾಯ್ ಅವನಿಗೆಲ್ಲ ಸ್ಕಿನ್ನು ಬ್ಯೂಟಿಫುಲ್ ಆಗಿ ತೋಜುಡು ಒಂದು ನೆಕ್ಸ್ಟ್ ಟಿಪ್. ಆ್ಯಂಡ್ ದ ಲಾಸ್ಟ್ ಟಿಪ್ ಗಡಿ ಆಫ್ ಆವೊಂದುಂಡು ಮೊಬೈಲ್ ಎನ್ನ ಪಂಡ ಅವು ರೆಕಾರ್ಡ್ ಮಲ್ಪರೆ ಬಿಡೋಂದು ಇಜ್ಜಿ ಬ್ಯಾಕ್ ಪೋವೊಂದುಂಡು ದಾದ ಪಂಡ ಲಾಸ್ಟ್ ಟಿಪ್ ಒಂದು ಪನೋಡ ಬರ್ಚಾಂದು ಒಂಚೂರು ಯೋಚನೆ ಮತ್ತೆ ಬಟ್ ಫೈನಲಿ ಡಿಸೈಡ್ ಮಲ್ತು ಪನೋದುಲ್ಲೆ ದಾದ ಅನ್ಪಂಡ ಕೆಲವು ದಕ್ಕಲಿಗೆ ಸ್ಮೋಕಿಂಗ್ ಹ್ಯಾಬಿಟ್ ಇಪ್ಪುಡು ಪರ್ಪುನ ಅಭ್ಯಾಸ ಉಪ್ಪುಂಡು ಪರ್ಪರು ಸ್ಮೋಕ್ ಮಲ್ಪರು ಕನ್ನಡಿದ ಎದುರು ಒಂದು ಬೇಜಾರು ಮಲ್ತೊನ್ವರು ದಾಯ ನಮ್ಮ ಮೋನೆ ದಾಲಗ್ಯೋ ಇಜಿ ದಾಯ ನಮ್ಮ ಮೋನೆ ಮಸ್ತ್ ಡ್ರೈ ಉಂಡು ದಾಯ ಅನ್ ಮಸ್ತ್ ಏಜ್ ಡೈನ ಲೆಕ್ಕ ತೋಜುವೆ ಅಂದ್ರೆ ಅವ್ರ ಅಡ್ಡೆನ್ ಬುಡ್ಲೆ ಬೊಕ್ಕ ನಿಕಲ ಸ್ಕಿನ್ ಆಯ್ತಾತೆಗೆ ನಾರ್ಮಲ್ ಆಗಿ ಬರ್ಪುಣಿ ಅದು ಮೇತು ಪುಡ್ಲಿ ಇತ್ತಿದ ಇಂಚೋಲ್ಲೆ ಎಂದು ಬೇಜಾರು ಮಲ್ತು ನನಗ ಪರುಚಿ ಕೆಲವು ಕಲೆಗೆ ಅಭ್ಯಾಸ ಒಪ್ಪುಂಡು ಇತ್ತೆ ಜನ್ರೇಷನ್ ಚೇಂಜ್ ಆಗ್ತುಂಡು ಮಸ್ತ್ ಫಾಸ್ಟ್ ಆದಿಲ್ಲೇರು ಒಂಜಿ ಚೂರ್ಲ ಸ್ಟ್ರೆಸ್ ದೆತ್ತೋನಾರ ಆಪುಜಿ ಒಂಜಿ ಚೂರ್ಲ ದಾದನ ಡಿಸಪಾಯಿಂಟ್ಮೆಂಟ್ ಸ್ವೀಕಾರ ಮಲ್ಪರ ಆಪುಜಿ ಪರರೆ ಕಲ್ಪೇರು ಸ್ಮೋಕಿಂಗ್ ಕಲ್ಪೇರು ಅಂಚಾದ ಅವು ಮಾತ ಬುಡ್ಲೆ ನಿಕಲ ಸ್ಕಿನ್ ಹೆಲ್ದಿ ಆತುಲ್ಲೆ ಹೆಲ್ತ್ ಎಲ್ಲ ಮಸ್ತ್ ಇಂಪಾರ್ಟೆಂಟ್ ಹೆಲ್ತ್ಗ್ಲ ಎಡ್ಡೆ ಎತ್ತವು ಓಕೆನಾ. ಆ್ಯಕ್ಚುಲಿ ಒಂದು ಅಕಲ್ನ ಪರ್ಸ್ನಲ್ ಲೈಫ್ ಯಾನ್ ಇಂಟರ್ಫಿಯರ್ ಅವರ ಇಜ್ಜಿ ಅಕಲ ಲೈಫ್ ದಾದ ಸ್ಟ್ರೆಸ್ ಉಂಡು ಅಕಲ ಲೈಫ್ ದಾದ ನಡತೊಂದುಂಡು ಓ ಕಾರಣಗ ಅಕುಲ ಅವು ಅಭ್ಯಾಸನ ಸ್ಟಾರ್ಟ್ ಮಲ್ತೀರನ್ ಗೊತ್ತು ಪುಜಿ. ಬಟ್ ಆಂಡಲ ನಿಕಲ ಹೆಲ್ತ್ದ ಎಡ್ಡೆಗೋಸ್ಕರ ಬೊಕ್ಕ ಸ್ಕಿನ್ದ ಎಡ್ಡೆಗೋಸ್ಕರ ಯಂಗ್ ಆ್ಯಂಡ್ ಬ್ಯೂಟಿಫುಲ್ ಆಗಿ ತೋಚೊಡುತ್ತೆ ಅದಕ್ಕೋಸ್ಕರ ಅವು ಅಭ್ಯಾಸ ಇರ್ತದ ಬುಡ್ದು ಬಿಡ್ಲಿ. ಸೊ ಆತೆ ಎಂಚೂರು ಒಂಜಿ ವಿಡಿಯೋ ಮಲ್ತದ್ದು ಮುಗಿತೆ ಈ ಟಿಪ್ಸ್ ಮಾತ್ರ ಫಾಲೋ ಮಲ್ತದ್ದು ಒಂಜಿ 1 ಮಂತ್ ಅಥವಾ 2 ಮಂತ್ಸ್ ಆಯ್ಬೋಕ ಮರಪಂದೆ ಕಮೆಂಟ್ ಒಂದುವೇ ವಿಡಿಯೋ ಬರ್ತದೆ ಕಮೆಂಟ್ ಮಲ್ತು ಪಲ್ಲೆ ಅದೆಲ್ಲ ಯೂಸ್ ಆಂಡ ನಿಕಲ್ನ ಕಮೆಂಟ್ ಬೇತಕಲೆಗೆ ಹೆಲ್ಪ್ ಮಲ್ಕೊಂಡು ಫಾಲೋ ಮಲ್ಕೊಡ ಬೊಚ್ಚ ಅಂದ್ರೆ ಅಲ್ಲ ಥಿಂಗ್ ಮಲ್ಪೊಲಿ. ಇನ್ನಿತ ವಿಡಿಯೋ ಐತೆ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್. ಪಿರತಿಕ್ಕು ಏನಾದ್ರು ಬೇಗ ಬಕ್ಕೋಜಿ ಪಸತಾಯಿನ ವಿಡಿಯೋ. ಟೇಕ್ ಕೇರ್ ಮಾತೆಲ್ಲ. ಬಾಯ್ ಬಾಯ್.